ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಎಂಕುಲಿನಿ ಬೈದಿನಿ ಬಿಜೈಗ್ ದಾಯ್ಗನ್ ಗೊತ್ತಾಡತ್ತೆ ಎಂಕುಲ್ ಐಸ್ ಕ್ರೀಮ್ ತಿನ್ನರೆಗನ್ ಬೈದ ಪಬ್ಬಾಸ್ ಐಡಿಯಲ್ ವರ್ಲ್ಡ್ಗ್ ಇನಿ ಶನಿವಾರ ಬೊಕ ಅಂಚನೆ ಒಂಜಿ ಸ್ಪೆಷಲ್ ಆಯ್ನ ದಿನ ಆದಿತ್ತಂಡು ದಾದಾ ಅನ್ಪನ್ಪೆ. ಬಟ್ ಐಡ್ ದುಮ್ಮು ಮುಲ್ತೂಲೆಗೆ ಮಾಲ್ ದೊಲೈ ಭಾರತ್ ಮಾಲ್ ದೊಲೈ ಜನಕುಲು ಎಂಚ 1 by 1 ಕ್ಯೂಡ್ ಬರೋಂದುಲ್ಲೆರಂದು ಅಂಚನೆ ಪಿದಾಯ್ಡು ಫುಲ್ಲು ಗಾಡಿಲು ಬ್ಲಾಕ್ ಆತಂಡು ಎಂಕುಲ್ ಒಂಜಿ 15-20 minutes ಟ್ರಾಫಿಕ್ ಜಾಮಿಡೆ ಬ್ಲಾಕ್ ಆದಿತ್ತೆ. ಅಂಡ್ ಫೈನಲಿ ವಿ ಆರ್ ಹಿಯರ್. ದಾಯ್ ಸ್ಪೆಷಲ್ ಡೇ ಗೊತ್ತುಂಡೆ ಇನಿ KSRTCದ ಗಣಪತಿ ಲಕ್ಕರೆ ದೇವೇರ್ತು ವರೆ ತಿಕ್ಕುಜೆರು. ಬಟ್ ಪ್ರಸಾದ ಅಂತೂ ತಿಕ್ಕುಂಡು ಖುಷಿಟ್ಟು ತಿಂಡ ಬೊಕ್ಕ ಮುಲ್ ಬೈದ ಒಂದು ಯಾನ್ ತಿನ್ನೊಂದು ಪುನಂಚಿನ ಐಸ್ ಕ್ರೀಮ್ ಅಂಡ್ ಲುಕ್ ಎಟ್ ದಿಸ್. ಯಾನ ಒಂಜಿ ಐಸ್ ಕ್ರೀಮ್ ದ ವಿಡಿಯೋ ಮಲ್ತೊಂದುಲ್ಲೆಂದೆ ಎನ್ನ ಹಸ್ಬೆಂಡ್ ಅಂಚಿ ಇಂಚಿ ಪ್ಲೇಟನ್ ಮಲ್ತು ಡಿಸ್ಟರ್ಬ್ ಮಂತೊಂದುಲ್ಲೆರು. ಒಂದು ಯಾನ್ ತಿನ್ಯ ಐಸ್ ಕ್ರೀಮ್ ಚಾಕ್ಲೇಟ್ ಐ ಪಿಜ್ಜಾ ಬಾಕಿದ ಕುಲ್ ತಿನ್ಯ ವಿಡಿಯೋ ಮಲ್ದಿಚಾವೆ. ಹಲೋ ಇನಿ ಓವ ಒಂಜಿ ದಿನ ಇನಿ ಶನಿವಾರ ತನಿಷೆಗೆ ಎಕ್ಸಾಮ್ ಸ್ಟಾರ್ಟ್ ಆತನು ಒಂಜಿ ಮುಗಿತದ್ಲ ಅಂಡು ಓ ಸಬ್ಜೆಕ್ಟ್ ಮುಗಿತಿನ ಬಾಲೆ ಸಾಂಸ್ಕ್ರಿಟ್. ನೆಕ್ಸ್ಟ್ ಮಂಡೇನ ಟ್ಯೂಸ್ಡೇನ ಟೈಮ್ ಟೇಬಲ್ ತೂತುಜಿ ಎಪ್ಪನ ಒಂಜಿ ಕಂಪ್ಯೂಟರ್ ಮಂಡೇ ಆರ್ ಟ್ಯೂಸ್ಡೇ ಆಯ್ಗ ಕಲ್ಪದೆ ಯಾನ್ ಆಯ್ತು ದಾದಪ್ಪನ 6th one ಯಾನ್ ಬುಡ್ತೆಗೆ ಕಲ್ಪಾದಜಿಗೆ 6th question answer ಯಾನ್ ಆಯ್ಗ ಕಲ್ಪಾದಜಿಗೆ ಅಂಚೈತೆ ಯಾನ್ ಕಲ್ಪ ಅವ್ರಿಗೆ ದಾಲೇಜಿ ಯಾನ್ ಬರಿಟು ಕುಲ್ಲುಂಡ ಯಾನ್ ಒಂಚೂರು ಆಯ್ಗು ದಾದಾ ಈಸಿ ಆಪುನತ ಕಲ್ಪರೆ ನಿಕ್ ಐಗೆ ಎನ್ನ ಟೈಮ್ ವೇಸ್ಟ್ ಅಯ್ಯ ಎಲ್ಲಿ ಎಕ್ಸಾಮ್ ಬುಲ್ಫೆರಾ ಸಾರ್ ಬೆಚ್ಚದೀಪೆ ಬಾಲೆ ಖಾಲಿ 6th one ಮಾತ್ರ ಪೆಂಡಿಂಗ್ ಉಪ್ಪುನತ ಪಾಡ್ವೆ ಖಾಲಿ 6th one 5th one ಪಂಡರ ಇದು 5th one ಪಂಡ ಅದ್ ಒಂದು ಫುಲ್ ಫಾರ್ಮ್ ಪಂತ ಜರ ಅವು ಕಲ್ಪು ಬೊಕ 6th one ಏನ್ ಕಲ್ಪವೆ ಆವಾ ಫುಲ್ ಫಾರ್ಮ್ ಲ ಆಕ್ಚುಲಿ ಕಲ್ಪದಿ ಜರ ಯಾನೆ ಕಲ್ತೋಲ್ಲ ಕಲ್ಪು ಫುಲ್ ಫಾರ್ಮ್ ಲ 6th one ಲ ಕಲ್ತಂಡ ಅಡೆ ಒಂಜಿ ಚಾಪ್ಟರ್ ಇತ್ತ ಈ 6th one ಕಲ್ಪಂ ಯಾನ್ ಕಲ್ಪು ಆವು ಅಣ್ಣೆರೆ ಕಲ್ಪವೇರು ಅಮ್ಮ ಸಾರ್ ಬೆಚ್ಚ ಸಾರ್ ಒಂಜಿ ಬೇಗಲ ಕೊಟ್ಟೊಚ್ಚಿ ತನೀಶ್ ಸಾ ಯಾನ್ ಆಕ್ಚುಲಿ ಪಿದೆ ಪೋದಿತ್ತೆ ಆತನಿಗೆ ನೀರು ತೂಯರ್ ದೂರ ಪೋದಿತ್ತೆ ಅಂದು ಒಂಜಿ ಲೈಟ್ ಅಯ್ಯೋ ಮುಲ್ ತೋಜುಜಿ ಸರಿ ಮುಲ್ ಬಲ ಯಾನ್ ಪಿದೆ ಪೋದಿತ್ತೆ ಅಂತಿರ ಎಕ್ಸ್ಪ್ಲೇನ್ ಮಂತೊಂದುಲ್ಲೆ ಬತ್ತೆ ಪಿದೆ ಕಾಂಡೆ ಒಂಜಿ ದಾಲೇಜಿ ಕಾಂಡೆ ಒಂಜಿ ಸಾರು ಬೇಗ ಬೇಗ ಮಲ್ತದುಂಡು ಬಸಳೆ ಮಸ್ತ್ ಲೇಟ್ ಮಂತದೇರ್ ದಾಯ್ ಪಲ್ಲೆಗೆ ಅರ್ಪಿದೆ ಪೋದಿತ್ತೇರು ಯಾನ್ ಸಾರ್ ಮಲ್ತು ಪೋತೀನಿ ಗೊತ್ತಿಜಿಂಡ ಪಾತೆರೆ ಬಲ್ಲಿ ಜೀರ್ ಬೊಕ್ಕ ಮಂತ ಬಾಲೆ ಬೊಕ್ಕ ಏಪ ಮಲ್ತೆ ಯಾನ್ ಬರ್ಜಿ ಉಂತು ಜನ ಅತ್ತು ಉಂಟನ ಉಂಟು ಜನ ಬೊಕ್ಕ ಎಂಚ ಉಂಟ ಯಾನ್ ಖಾಲಿ ಪಜ್ಜಿ ನುಪ್ಪು ತಿಂಡು ಸಾರ್ ತಿಂತು ಜರ ಏರೆಗ್ಲ ಪನೋಡು ಕತೆ ಇಂಚ ಪನರೆ ಬಲ್ಲಿ ಅಂಚನ್ ರೈಸ್ ಮಂತ್ ಪೋತಾರೆ ರೈಸ್ ಎಕ್ಸ್ಕ್ಯೂಸ್ ಮೀ ಯಾನ್ ಪಾತೆರ ಉಪ್ಪುನು ಸಾರ್ದ ಬಗ್ಗೆ ನುಪ್ಪುದ ಬಗ್ಗೆ ಸಾರು ಮಲ್ತೆ ಬೇಗ ಸಾರ್ ಪೂರ ಮಂತದು ಯಾನ್ ಪಾತೆರ್ವೆ ಯಾನ್ ಎನ್ನ ಕೇಳಿ ಎಕ್ಸ್ಪ್ಲೇನ್ ದ ಫಾಲೋವಿಂಗ್ ಇರ್ ನುಪ್ಪು ಮಂತದ ಎಜ್ಜಿ ಎಕ್ಸ್ಪ್ಲೇನ್ ಮಲ್ಪರ್ ಎಜ್ಜಿ ಮಲ್ಲ ಜನಾಯಿ ಅಂಚ ದಾದೆ ಗೊತ್ತನೆ ಸಾರ್ ಮಲ್ತದೆ ಯಾನು ಸಾರ್ ಮಂತದ್ದು ಸಾರಿಡವಲ್ಲೆ ಸಾರ್ ಮಂತದ್ದು ಯಾನ್ ಪೋದೆ ಬಿದೈ ದೂರನ ಒಂಚೂರು ಪೋರ್ ಐತನ ಅರ್ಜೆಂಟ್ ಅದು ಒಂಜಿ ಕೆಲಸ ಐತನ ಐಗೋಸ್ಕರ ನೋಡಿ ಪನಚ್ಚಿ ಇಡಿಯಟ್ ಅವು ಬೊಕ್ಕ ಬಾಳ ಬಂತೆ ಥ್ಯಾಂಕ್ಸ್ ಎಂಕ ಕೈ ಬಚ್ಚುಂಬಾಲೆ ಯಾನ್ ದಾದಾಂಡಲ ದೀದಿ ಪಾತೇರ್ವೆ ಮಾತ್ರ ಸಾರ್ದ ಕತೆ ಮಾತ್ರ ಎನ್ನ ಕೈಟು ಪನರನೆ ಒಂದಿಜ್ಜಿ ಬಲ ಮುಲ್ಪನ್ಕ ಪ್ಲಾಸ್ಟಿಕ್ ಪೂನು ಬರ್ತೊಂದಿರು ರೈಸ್ ಪ್ಲಾಸ್ಟಿಕ್ ಪೂ ಅದು ಟ್ರೈಪಾಡ್ ತಿಕ್ಕಾರೆ ಉದಾಸೀನ ಅದು ಅಲ್ಪ ಒಂಜಿ ಪಾಟ್ ಉಂಡು ತುಲೆ ಅಲ್ಪ ನಿಕುಲ್ ತೂತರ ಇಜ್ಜ ದೈ ಪ್ಲಾಸ್ಟಿಕ್ ಪೂತ ಪಾಟ್ ಅವೇನ್ ದೀತೈತೆ ಅಡ್ಡ ಕಾಣೆ ಬೇಗ ಬೇಗ ಸಾರ್ ಮಂತದು ಇಲ್ಲ ಪೂರ ಕ್ಲೀನ್ ಆನಾಗ ಒಂಚೂರ್ದಾದನು ಪೂರ ಅರ್ಜೆಂಟ್ ಪೋರೆ ತಿಕ್ಕಣ ಅಂಚ ಪೋಯೆ ಅವು ಕೆಲಸ ಮುಗಿತದು ಪಿರ ಇಲ್ಲಾಗ ಬಂದಾಗ 2 o'clock ಆಂಡ್ ಅಂಚ ಎಂಕಲ್ಲ ಕೆಲಸ 1 o'clock ಮುಗಿಂಡು ಅಂಚ ರಪಕ್ಕ ಸ್ವಾದಿಕ್ ಪೋದು ಎಂಕಲ್ನ ಲಂಚ್ ಫಿನಿಶ್ ಮಂತ್ ಇಲ್ಲಾಗ ಬತ್ತ ಸತ್ಯ ಸ್ವಾದಿಶವು ಸ್ವಾದಿಕ್ ಪಂಡ ಅಂಚುಂಡ ಪೆಟ್ಟು ಕಮ್ಮಿ ಅಂತ
ಓಕೆ ಅಂಚ ಓಟು ಓವೋ ಒಂಜಿ ಯಾನು ಅವಲ ನಿಕಲೆಗ್ ಪಂದು ಪೈತೆ ಬರ್ಪು ಉಂತುಲೆ ಆಡೆ ಪೋಯ ಬರುನುಂಡ ಬ್ಯಾಕ್ ಗ್ರೌಂಡ್ ನಾನು ಎಡಿಟ್ ಬಂತು ಖಾಲಿ ಓಕೆ ದಾದೆ ಗೊತ್ತುಂಡೆ ದಾದಪ್ಪನ ಒಂದಿತ್ತು ಅಂಚ ಪಿದಾಯ್ಡು ಲಂಚ್ ಫಿನಿಶ್ ಮಲ್ತು ಬತ್ತ ಸೊ ಮಧ್ಯಾಹ್ನ ಎನ್ನಲ್ಲ ಮೇರ್ನಲ್ಲ ಅವನ ಸಾತು ಜುಂಡೆ ಇತ್ತೆ ಇಲ್ಲಡೆ ಇನ್ಮೇಲೆ ಮಮ್ಮಿಲ ಇಲ್ಲಡೆ ಉಂಡೇರು ಅಂಚ ನುಪ್ಪು ಯಾನ್ ಮಲ್ತಿದ್ದೆ ನಾ ಬಸ್ ಅರೆ ಎನ್ನ ಬಗ್ಗೆ ಅರೆಗೆ ಯೋಚನೆ ಆರು ನಾವು ಸ್ವಲ್ಪ ಬನ್ನಿ ಹೊಟ್ಟೆಲಿಗೆ ಹೋಗಿ ತಿಂತೀರಿ ನಮ್ಮ ಮುಲ್ಪ ಇಲ್ಲಡು ಉಂಟಾರ ಎಂಕೆ ಗೊತ್ತು ಜಿಬಾಲೆ ಎಂಕು ಪೋಪ ಅಂದ್ರೆ ಬೇಜಾರ ಬೇಜಾರ ಬತ್ತಿ ಬೊಕ್ಕ ಪೋಯಿರ್ದಾನೆ ಅತ್ತು ಎಂಕು 11 o'clockಗೆ ಪೋತ 11:30 ದೊಲೆ ಬೇಲೆ ಆಪುಣ ನೆನ್ಯ ಆಯ್ಜಿ 1 o'clock ಮುಟ ಆಂಡ್ ಅಂಚಾದು ಬೇತೆ ಕುಲ್ಲೆ ಅಂಕಲ್ 2 hours ಅದು ಅಂತಾರಲ್ಲ ಬಾಲೆ ಬೇಲೆ ಇತ್ತನ್ ಬಾಲೆ ಐ ಡೋಂಟ್ ಹ್ಯಾವ್ ಟು ಎಕ್ಸ್ಪ್ಲೇನ್ ಯು ಅಬೌಟ್ ಇಟ್ ಇರಕ್ ಬೇಜಾರ ಆಂಡ ಪಾರ್ಸಲ್ ಕನರೆ ಮುಲ್ ಜನ ಮಸ್ತುಲ್ಲೆ ಇರ್ವಾಲೆ ಪಾರ್ಸಲ್ ಕನತುನ 10 ಮೆಂಬರ್ಸ್ ಅಯ್ಯೋ ದೇವರೇ ಎಲ್ಲ ಕನಕ ಬಿಡು ಇನಿ ಐಡಿಯಲ್ ಪೋಯಿನ ತೈತೆ ನಿಕ್ ಬೇಜಾರ ಪುಣ ಐಡಿಯಲ್ ಪೋಯಿ ಬೊಕ ದೂರ ಪೋಯಿ ಆಕ್ಚುಲಿ ಐಡಿಯಲ್ ಪೋಯ ಆಕಲ್ ಬೋತಿನ ಹೋಟೆಲ್ಗೆ ಹೆಂಗ್ ಪೋಯರಿತ್ತು ಅವ್ ಪೊಸಾತ ನೆಕ್ಸ್ಟ್ ಟೈಮ್ ಎಲ್ಲೆ ಮನಿ ತೂಕ ಪೋಕ ಎಲ್ಲೆ ಸಂಡೇ ಎಲ್ಲೆ ಓದೋಡೆ ಎನ್ನ ಕತೆ ಮುಗಿನಾಗ 4 ದಿನ ಖುಷಿದು ಮ್ಯಾಡ್ ಆತು ಅಂಚ ಉಂಡತೆ ಪೋಯಿ ಹ್ಯಾಪಿದಾಗಿ ಎನ್ನ ಕತೆ ಬೇಗ ಮುಗಿತೆ ಬಸಳೆ ಸಾರು ಮುಟ್ಟುದಿನ್ನೇ ಜೈತೆ ರಾತ್ರಿ ಏನ್ ಗ್ಯಾಸ್ ಆಫ್ ಮಲ್ತೇನಾ ಮುಚ್ಕೊಂಡು ಪತ್ತ ಪಾತಿರ್ದು ಗ್ಯಾಸ್ ಗೋವಿಂದ ಫಾಸ್ಟ್ ದೀತೆ ಸಾರ್ ಫುಲ್ ಕೊದ್ದುಂಡು ಡನ್ ಓಯೇ ಇದೇ ಪುಂಡ ಸ್ಮೆಲ್ ಅಡಿಪತ್ತನ ಸತ್ಯ ಪೂಗೆ ಪೂರ ತೋಜುನಿ ಅಂಚ ಇತ್ತೆ ರಾತ್ರಿ ಐಡಿಯಲ್ ಪೋಯ ಐಸ್ ಕ್ರೀಮ್ ತಿಂದ ಒಂಜಿ ಐಸ್ ಕ್ರೀಮ್ ತಿಂಡಿ ನಾನು ಚಾಕ್ಲೇಟ್ ಐ ಪಿಜ್ಜಾ ಐತೆ ಎನ್ನ ಬಂಜಿ ಜಿಂಜುದುಂಡು ಒನಸ್ ಮಲ್ಪೆನ ಜನ ಗೊತ್ತಿಜಿ ಅಂಚ ಅದು ಬಸಳೆ ಸಾರು ನುಪ್ಪು ಪೂರ ಅಂಚೆನೆ ಉಂಡು ಯಾನ ಕನಿಷ್ಲ ವೈಟ್ ರೈಸ್ ತಿನ್ಪುನು ವೈಟ್ ರೈಸ್ ಕುಕ್ಕರ್ ವೈಟ್ ರೈಸ್ ತಿಂತಾರದ ಮಧ್ಯಾಹ್ನ ತಿಂಡಾರ ಉಪ್ಪೆಲ್ ತಿಂದಾರ ಹೆಂಗೆ ಗೊತ್ತಿಜ ಅದು ಉಂಟು ಜರ ಉಂಟ ಬೊಕ್ಕ ಹೆಂಗ್ ವೈಟ್ ರೈಸ್ ಹೆಂಗೆ ಗೊತ್ತಿಜ ಯಾನ್ ಜಸ್ಟ್ ತಿನ್ನು ದಾಲ್ ಐಜಿ ಅಂಚ ಸಾರ್ಲ ನುಪ್ಪುಲ ಮುಟ್ಟುದು ಜೀತೆ ತಿನ್ಪುನ ಪ್ಲಾನ್ ಲೈಜಿ ತುಕದ ದಾಪು ಲೆಟ್ಸ್ ಆಸ್ನ ತುಲೆ ಎಂಕುಲು ಸಂಡೆ ಎಂಕುಲು ಒಂಚೂರು ದೂರನ ದಾದನ ಬೇಲೆ ಇತ್ತುಂಡು ಒಂಚೂರು ಪಿದೈ ಪೋರೆ ಇತ್ತುಂಡು ಸಂಡೇದ ಡೇ ಇನಿ ಪಿರ ಯಾನ್ ಸಂಡೇದ ದಾಲ ವಿಡಿಯೋ ಮಲ್ಪರೆ ಪೋತುಜಿ ದಾಯ್ ದಾಯ್ಗ ಮಲ್ಪರೆ ಪೋತುಜಿ ಬಟ್ ಎಂಕೊಂಜಿ ಶಿಕ್ಷೆ ಇತ್ತುಂಡು ಪೋನಗಲ ಬನ್ನಗಲ ಒಂಜಿ ಶಿಕ್ಷೆ ಇತ್ತುಂಡು ಶಿಕ್ಷೆ ದಾದ ಪಂಡ ತನಿಷ್ನ ಶಿಕ್ಷೆ ಮುಲ್ ತೂಲೆಗೆ ಅವಸ್ಥೆ ತೂಲೆಗೆ ಈ ನೋಟ್ಸೇ ಪತ್ತೊಂದು ಪೋತೀನಿ ಕಾರಡು ಕುಲ್ಲಿನ ಪ್ರತಿ ಸಲಲ ಸ್ಟಡಿ ಹೆಂಗೆ కొంచెం ಆನ್ಸರ್ ಪಂಡು ಪಂಡ ఆయన ಓದದಾತುಂಡು ರಿವಿಷನ್ ಪೆಂಡಿಂಗ್ ಇತ್ತುಂಡು ಸೊ ನನ್ನ ಯಾನ್ ಇದಾಯ್ ಪೋನಾಗ ಇಮೇನ ರಿವಿಷನ್ ವೇಟ್ ಎಂಕುಲ್ ಸಂಡೇಡುಲ್ಲ ಅವೇ ಸಂಡೇ ಕತ್ತಲೆ 8:45 ಆತನ ಗಂಟೆ ಸಂಡೇಡುಲ್ಲ ಎಂಕುಲು ಅಂಚ ಅವು ಕತೆನ್ ಪನೊಂದುಪ್ಪುನು ಎಂಕುಲು ಇನ್ನಿ ಸಂಡೆ ಬಯ್ಯ ಪೋನಾಗ ಈ ಬುಕ್ ಪತೊಂದು ಪೋಪುನ ಪನಿಷ್ಮೆಂಟ್ ಎಂಕ್ ಒಂಜಿ ನೆಮ್ಮದಿಡು ಪೋರೇಜ್ ನಿಕ್ ಡ್ಯಾಡ ನಾನು 2 ತಿಕ್ಕುಜಾ ಲೈಕ್ ಮೊಮ್ಮಗ ಟೆನ್ಷನ್ ಕೊರ್ಪ ಅಲ್ಲಿಗೆ ಡಿಸೀಸ್ ಬರ್ಪುನು ಇಂಚ ಟೆನ್ಷನ್ ಕೊರೊಚ್ಚಿ ನಿನ್ನಾತೆಗೆ ಈ ಓದುದು ಫಿನಿಶ್ ಮಲ್ಪು ಒಂದು ಪಂಡೇರ ಇಜ್ಜಪ್ಪ ಯಾನ್ ಓದು ಈರೆ ಬರ್ಪರತ್ತೆ ಅವು ಯಾನ್ ಬರುತ್ತೆ ಪೋನಗಲ ಬುಕ್ಕು ಕನತದು ಅಲ್ಲಿ ಆನ್ಸರ್ ಕೇನ ಪನಿಷ್ಮೆಂಟ್ ಅಲ್ಲಿ ಕೊರೊಚ್ಚಿ ಅಂತ ಪಂಡೇರ ಇಜ್ಜ ಬೊಕೆ ಯಾನ್ ಈ ಬೊಕ್ಕೆ ಇರೆಗೆ ನಮಿತ್ತು ನಂಬಿಕೆಲ್ಲ ಇಜ್ಜತೆ ಅಂದಿ ಮಿನಿ ನಾಳೆ ಆನ್ಸರ್ ಬಾವು ಒಂದು ಬರ್ಪುಜಿ ದಾಯ್ ಪುಕ್ಕಡೆ ಓದು ನನ್ ಬುಡಿ ಅಂಡ ಯಾನ್ ಓದುವತ್ತೆ ಇರೆಗೆ ನಂಬಿಕೆ ಇಜ್ಜತೆ ಅಂಚ ಒಂದು 2 ತಿಕ್ಕಾವರತ್ತೆ ಐಕಲ್ ಒಂದಿಕ್ಲ
ನಿನ್ನ ಡೈಲಾಗುಗೆ ಆಯ್ನ ಡೈಲಾಗುಗೆ ಆಯ್ನೆ ಕ್ಲಾಪ್ ಮಂತೊಂದುಲ್ಲೆ ಯಾನ್ ಇರೇ ಕ್ಲಾಪ್ ಮಂತೊಂದುಲ್ಲೆತ್ತೆ ಪೊಕ್ಕಡೆ ಒಟ್ರಾಶಿ ಪಾತೆರೊಚ್ಚಿ ಸೊ ಅಂಚ ಕೋಡೆ ವೇಟ್ ಇತ್ತೆ ಕೇನನೆ ಬೇಲೆ ಎಂಕಾಯರ್ ದುಂಬು ಕೋಡೆದ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ಯಾನ್ ಏ ಬುಡತ ಕೋಡೆದ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ಯಾನ್ ಏನ್ ನಿಕ್ಲೆಗ್ ಒಂಜಿ ಡಿಫರೆನ್ಸ್ ತೋಜು ನೀರ್ ಪನೋಚಿ ನಿಕ್ಲೆ ಪನ ದಾದ ಡಿಫರೆನ್ಸ್ ಏರೆಡ ಡಿಫರೆನ್ಸ್ ಗೋಡೆದ ಡಿಫರೆನ್ಸ್ ಎನ್ನ ಡಿಫರೆನ್ಸ್ ನಿನ್ನ ಯೂಡೊಂಚಿ ಎಂಕೆ ಗೊತ್ತುಚಿ ದಾದ ದಾದ ಡಿಫರೆನ್ಸ್ ಕಾಂಡೆ ಕಾಂಡೆ ಅದು ಒಣ ಸಾಯಿಬೊಕ್ಕ ಹೇರ್ ಕಟ್ ಆಗಿನಿ ಹೇರ್ ಕಟ್ ಮಲ್ಪನಾಗ ದಾದಾಂಡ್ ಮನಸ್ಸಿಗೆ ಭಾರಿ ಬೇಜಾರಾಂಡಕ್ಕೆ ದಾಯಕ್ ಬಾಲೆ ಕುಜಲ್ ಬರ್ಪುಜ ಬಾಯ್ಸ್ ನ ಕಲೆಕ್ ಬೇಜಾರ್ದಾಯ ಅವಡ್ ಬಾಲೆ ಹೇರ್ ಕಟ್ ಮಲ್ತದ್ದು ಅವು ಕುಜಲ್ ಬೆಳೆಯರೆ ಕಾರಣ ಯಾರು ಈರು ಯಾನ್ ಎಣ್ಣೆ ಮಾತ್ರ ಉಂಟುಲಿ ಇರೇನ್ ಖಾಲಿ ಬುಡೊಂದಿತ್ತೀನಿ ಬೇತಾಕ್ಲಿ ಮುಟ್ಟಂದಿನ ಲೆಕ್ಕ ಯಾನೇನೋ ಕುಜಲ್ ಒಂದಿದ್ದಿ ಬೇತೆ ಏರ್ ಮುಟ್ಟುವೇರಿ ಫ್ರೆಂಡ್ಸಾ ಮಲ್ಲ ಕುಜಲ್ ಗೌರವ ಪುಡಾಕ್ಲಿ ಪನ್ಪ ಬೊಕ್ಕಾಕ್ಲ ಕುಜಲ್ ಮಸ್ತ್ ಹೇರ್ ಕೇರ್ ಅವ ಮಸ್ತ್ ಹೇರ್ ಕೇರ್ ಅದು ನಿಜ ಯಾನಕ್ಲ ಬೊಕ್ಕ ಕುಜಲ್ ಇಂಚ ಪತ್ತು ಅವೇನೆ ಮಲ್ಪಾವ ಶಾಲೆಡ ಅವೇನೆ ಮಲ್ಪು ಜುಟ್ಟೋಯ್ತು ಒಂದು ಫೈಟಿಂಗ್ ಎಣ್ಣೆ ಎದುರು ಪೋನಗ್ರಪ್ಪ ಕಿಂಚಿಂಚ ಅಂತದ್ದು ಆ ಒಂದು ಬಾಲೆ ದಾದೊಂದು ಇದು ಇತ್ತೆ ತೂ ಏರಿತ್ತೆ ಜುಟ್ಟೋಯ್ಪು ನೇರು ಪಂಡ ಕ್ಲಾಸ್ ಟೀಚರ್ ಹೋಗಿಪು ಮ್ಯಾಮ್ ತೂ ಓಡತ್ತೆ ಮ್ಯಾಮ್ ತೂ ಪಿರು ಯಾನಿತ್ತು ಒಂದು ಫಾರ್ವರ್ಡ್ ಮನ್ಪೇರೆಗಲೆ ಜುಟ್ಟೋಯ್ಪುನ ಕಂಪ್ಲೇಂಟ್ ಬರ್ತುನ ದಟ್ಸ್ ತನಿಷ್ ಓನ್ಲಿ ತನಿಷ್ ಮೈ ಸನ್ ಇಸ್ ಎವ್ರಿಬಡೀಸ್ ಹೇರ್ ಆಕ್ಚುಲಿ ಅನ್ ಬುಕ್ಕಡೆ ಬಾಣೊಂದಿತ್ತಿ ಮೇರೆಗೆ ಯಾನ್ ಶಾಲೆಡ್ ದಾದ ಅನ್ಪೆ ಅಂದಲೆ ಗೊತ್ತಿಜ್ಜಿ ಗೊತ್ತುಜ ಯಾನ್ ಗಾಳಿ ಮ್ಯಾಮ್ ಯೆಸ್ ಮ್ಯಾಮ್ ಐ ಡೋಂಟ್ ನೋ ಎನಿ ಆನ್ಸರ್ಸ್ of my and actually ma'am won't believe you. I only know subtraction and addition ate multiplication ಗೊತ್ತು addition multiplication ದಾದನಾ ನಿನ್ನ ಡೋಂಟ್ ಟ್ರೈ ಟು ಪ್ರೂವ್ ಯುವರ್ ಸೆಲ್ಫ್ ಅವ್ ಡೈಲಾಗ್ ಸರಿ ಅವನಿಚ್ಚಿ ನಿನ್ನ ಸರಿ ಅವನಿಚ್ಚಿ ಓಕೆ ಎನಿವೇಸ್ ಇನ್ನಿತ್ತ ವಿಡಿಯೋ ನೀಡೆಗೆ ಎಂಡ್ ಮನ್ಫಾ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರ ಥಿಕ್kuve aayinath ಬೇಗ ಬೊಕ್ಕೊಂಜಿ ಪೊಸತಾಯಿನ ವಿಡಿಯೋಡು ಬೇಗಿತ್ತೆ ಎಂಚ ಕ್ಲಾಸ್ ತೆತ್ತೋನ್ವೆ ಪಂಡ ವಿಡಿಯೋ ಕಟ್ ಮಲ್ತಿ ಬೊಕೇನ ಕುಜಲ್ ಮುಟ್ಟದೆ ಹೆಂಗ್ ಕೋಪ ಬೈದುಂಡು ಇತ್ತೆ ಈ ಪಂಡ ತಾವು ಡೈಲಾಗ್ ಜುಟ್ಟು ಬತ್ವ ಅವು ಯಾನ್ ಮನ್ಫೆ ಏತು ಗರ್ವಾರ್ ಫ್ರೆಂಡ್ ಏರೇನೋ ಕುಜಲ್ ಕಟ್ ಹೆಂಗ್ ಫಸ್ಟ್ ಹಿಡ್ದಿಂಚಲ ಅಯ್ಯೋ ಕಟ್ ಮಲ್ಪ ಚೆಂಕದಾನೆ ಎನ್ನ ಲೆಕ್ಕ ಬಿಡು ಉದ್ದ ಪೋನಿ ಟೈಲ್ ಪಾಟ್ ಇವ ಯಾನ್ ಬೋರ್ಡಂಡೆ ಯಾನೇ ಕಟ್ ಮಾಡ್ವೆ ಮಾತ್ರ ಬೇತಾಕ್ಲೆ ಕಟ್ ಮಾಡ್ಪೇರ್ಬು ಪ್ಲೀಸ್ ಐ ವಾಂಟ್ ಟು ಕಟ್ ಮೈ ಓಕೆ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರ ಥಿಕ್kuve aayinath ಬೇಗ ಬೊಕ್ಕೊಂಜಿ ಪೊಸತಾಯಿನ ವಿಡಿಯೋ ಡು ಟೇಕ್ ಕೇರ್ ಮಾತೆಲ್ಲ ಬಾಯ್ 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 ಉಮಕಾಯ್